ನಮಸ್ಕಾರ ಮಾತಿರಗಿಲ್ಲ ಇನಿ ಎಂಕಲ್ನ ಕುಟುಂಬದಿಲ್ಲಲು ಬೈರವರಿಪುನುಂಡು ಅಂಚಾತೆ ಯಾನು ಊರಿಗೆ ಬತ್ತಿದೆ ಯಾನು ಯುಗದಿತ ವೀಡಿಯೋಡು ಬಂತಿತ್ತೆ ಎಂದು ಕುಟುಂಬದಲ್ಲೆಲ್ಲ ಚಿಕ್ಕಪ್ಪನಲ್ಲ ಅದಾಯ್ತು ಅಲ್ಲ ಫಂಕ್ಷನ್ ಇತ್ತಿನ ಬಂಡ ಎಂಕಲ್ನ ಬೊಲ್ಪುದ ಚಾ ತಿಂಡಿ ಒನಸ್ಪೂರ ಅಲ್ಲೇಂದೆ ಅಂಚಿತ್ತೆ ಮೀತ್ ತಿರ್ತಗೆ ಚಾಗ ಪೋಂದುಲ್ಲೆ ಬುಕ್ಕ ಇನ್ನು ಸುಮಾರು ಬೇಲೆಂಡು ದೈವಗ ಕರಿಪು ಕೊರ್ಪುನ ದಿಟ್ಟು ಅಂಚೆ ಇನ್ನು ಒಂಜೊಂಜೆ ನಿಗಿಲೆಗೆ ತೋಯ್ಪಾಪ ಎಂಚ ಪೋರ ಎಂಕಲ ಮಲ್ಪ ಬಂಡದು ಅಂಚಿತ್ತೆ ಫಸ್ಟಿಗೆ ಇಲ್ಲಗೆ ಪೋಯಿ ಒಂದು ಚಿಕ್ಕಪ್ಪನಿಲ್ಲಡೆ ಎಣ್ಣೆಲ್ಲಡೆ ಇಡ್ತೆ ಜಾಸ್ತಿ ಬರಿಸಿ ಐತೆ ಚಿಕ್ಕಪ್ಪನಿಲ್ಲಡೆ ಆಯ್ತು ಕಾರ್ಯಕ್ರಮ ಪೂರ ಮುಲ್ಪತ ಮಲ್ತತೆ ಗಾಯ್ಸಿನಿ ಚಿಕ್ಕಿನಲ್ಲಿ ಚಾಗ ಪುಂಡಿಲ ಬುಕ್ಕ ಬೂತಾಯಿ ಗಜ್ಪುಲ ದುಂಬೊಂಜಿ ಚಾವಂಜಿ ಪಾರೋಣ್ಕ ಬುಕ್ಕ ಕಟ್ಟೆ ತೆಕ್ಕೆರುಂಡು ಬುಕ್ಕ ಅಡುಗೆಗೆ ಪೂರ ಸೇರಿರುಂಡು ಅಂಚೊಂಜಿ ಚಾವಂಜಿ ಪಾರೋಂತು ಬುಕ್ಕದ ಬೇಲೆಗೆ ನಮ್ಮ ಚಾ ಬರ್ತಾತು ಸೇರ್ಕ ಚಾ ಪೂರ ಬರ್ತಾತಂಡು ಇತ್ತೆ ನಾನು ಎಂಕಲ ಕಟ್ಟೆ ತೆಕ್ಕರೆ ಬಿದಾರ್ಥ ಮುಲ್ಪ ಅಮ್ಮ ಅಕ್ಕ ದೊಡ್ಡಮ್ಮನಗಳು ಕತ್ತಲೆತ ಅಡುಗೆಗೆ ತರಕಾರಿ ಕಟ್ ಮಾಡೋದು ಮಧ್ಯಾಹ್ನದ ಅಡುಗೆಗ ಓಳು ಕತ್ತಲೆ ತಂದಡುಗ ಮಧ್ಯಾಹ್ನದವ ಒಂದು ಸೊರಕ್ಕೆ ಮೀನು ಓಳು ಬುಕ ಕಟ್ಟೆದಡೆಗೆ ಪೋಂತುಲ್ಲ ದೆಕ್ಕೆರೆಗೆ ನೀರು ಹೊತ್ತಂತು ಮುಲ್ಪ ಜವನೇರು ಪೂರ ಪೋಂತುಲ್ಲೇರೆ ಆಡೆ ಎತ್ತೇನೆ ನಾನು ಚೂರಿ ಪುಣ ನೀರಿನಲ್ಲ ಬೋಡವು ಒಂದಿತ್ತೆ ಫಸ್ಟ್ ಒಂಜಿ ರೌಂಡ್ ಇತ್ತೆ ಪೋಂದುಂಡಾತು ಕಟ್ಟೆ ದೆಕ್ಕತ್ತೆ ನೀರು ಖಾಲಿಯಾಂಡು ಅಂಚ ವಾಪಸ್ ನೀರಿಗೆ ಬರೋಂದಿಲ್ಲ ಮೂಲು ನೀರು ಇಂಜಾಂದುಲ್ಲೇರು ಮುಗುಳನ ಪೂರ ಇಂಟ್ರೊಡಕ್ಷನ್ ಕೊರ್ತಜಿ ಇದನ್ನ ಇಂಟ್ರೊಡಕ್ಷನ್ ವೀಡಿಯೋ ಒಂಜಿ ಮನ್ಪುಗ ಯಾರು ತಪ್ಪಲೇದಿಕ್ಕ ಕಟ್ಟೆ ಬುಕ್ಕ ಕಟ್ಟೆದ ಸುತ್ತಮುತ್ತ ಪೂರ ಆಂಡ್ ಕ್ಲೀನ್ ಮಲ್ತದೆ ಬುಕ್ಕ ಇಂಚಿ ಅಪ್ಪ ಮೊಟ್ಟು ಮಲ್ತಂದುಲ್ಲೇರು ಇತ್ತೆ ನಮ್ಮ ಇಲ್ಲಗ ಪೋಯ್ ಮಧ್ಯಾಹ್ನದ ಅಡುಗೆ ಪೂರ ರೆಡಿ ಆತಂಡೆ ನನ್ನ ದೈವಲೆಗೆ ಕೊರ್ಪುನ ಕೋರಿಲೆಗೆ ಒಂಜಿ ಒಣಸು ಕೊರ್ಪಾಯರುಂಡು ಒಂದು ಇಲ್ಲಡೆದ ಕೋರಿ ಅಂದರೆ ದೆನ್ನಿತ್ತಂಜಿ ಏನು ಎರಲೆಟ್ಟು ಕಟ್ಟದಾಡೋಣಕ ಒಂದು ಪೂರ ಚಿಕ್ಕಪ್ಪನ ಅಲ್ಪದ ಕೋರಿಲು ಉಮ್ಮ ಬರ್ಲೈ ಕೊಂಜಿ ಕುഞ്ഞಲ್ಲಿರ್ತು ಮಲ್ಲೆ ಉಂಟು ಪೂಂಜೆ ಕೋರ್ಲೆಗು ಉಣ್ಪು ಕೊರ್ರಗ ಪೂರ ರೆಡಿ ಆತಂಡೆ ಮಾಂತ ಒಂತು ಅಂತೇರು ಬೊಕ್ಕ ಚಿಕ್ಕಪ್ಪೆ ಪೂರ ರೆಡಿ ಮಲ್ತತೇರು ಮೂಲು బైరావాదు సమ్మన కొడుకును ఆ సమ్మన కొడుకును అయితే అనేక ತಪ್ಪುಗಾರು ಉಪ್ಪು ಹೊತ್ತದು ಉಳಿದು ಇನಿ ಕೊರ್ಪುನ ಕೂರ್ಲೆ ಕೊರ್ಪುನ ಆಹಾರವನ್ನು ಪೊರ್ಲುಟ್ಟು ದೆತ್ತೊಂದು ಇನಿ ಕೊರ್ಪುನ ಸಮ್ಮಾನವನ್ನು ಆ ಬೈರ ಅತಿ ದೆತ್ತೊಂದು ದೆತ್ತೊಂದು ನಮ್ಮ ಸಂಸಾರಕ್ಕೂ ಬೆಳಗಾತು ಕೊರ್ಪುನವು ಆ ಬೈರ ಉಪ್ಪುನ ಅಂದ್ರೆ ಅದು ಪಾತ್ರ ಸ್ವಾಮಿ ಪೊರ್ಲೂರು ಕೋರಿನ ಪಡಿ
इथे काय करायला मग त्याला आपल्याकडे नको आतोल ಅಂಚಾ ತೊಂಡು ನಾಲ್ಕು ಕಟ್ಕೊಂಡು ಅದನ್ನ ಕೊಂಡ ಕಟ್ಕೊಂಡು ಅಂಚನೆ ಇಲ್ಲ ಇನ್ನು ನನ್ನ ಕೋರಿನವ್ರು ಕಟ್ಟೋಡಿ ಕೋರ್ಲೆಗೆ ಉಂಪು ಕೊರ್ಪಾಪನ ಪೂರ ಅಂಡೆ ಮಲ್ತತೆ ಇತ್ತೆ ನಾವು ನಸಗ ರೆಡಿ ಮಲ್ತಂದುಲ್ಲ ಎಂಕಲ್ನ ವನಸ್ಸಾವರ ದುಂಬು ಹಿರಿಯರಿಗೆ ಮೂಲು ವನಸ್ ಇಡೊಂದುಲ್ಲ ಅತ್ತಿಗೆ ಇತ್ತೆ ಯಾಲ ವನಸ್ ಗುಲ್ಲೆ ಒಂದು ಸ್ಪೆಷಲ್ ದಾದ ಪುರ ಬಂಡ ಒಂಜಿ ಕುಕ್ಕುದ ಚಂಡ್ರು ಪುಳಿ ಉಂಡು ಬೊಕ್ಕ ಉಪ್ಪಡು ಬೊಕ್ಕ ಬೀನ್ಸ್ದ ಪಲ್ಯ ಬೊಕ್ಕ ವನಸ್ಸಿಗೆ ಸೊರಕ್ಕೆದ ಕಜ್ಪು ವನಸ್ಸು ಪೂರ ಆತೈತೆ ಎಂಕಲ ಮೂಲು ಅಡುಗೆದ ಬೊಕ್ಕ ಪೂಜೆಗೆ ಪೂರ ರೆಡಿ ಮಲ್ತಂದುಲ್ಲ ಉಲಾಯಿ ಚಿಕ್ಕಪ್ಪ ದೀಪ ರೆಡಿ ಮಲ್ತಂದುಲ್ಲೇರು ಬೊಕ್ಕ ದೊಡ್ಡಪ್ಪ ಗಂಜಿಗೆ ನೀರು ಇಡ್ತಾರೆ
ಅಕ್ಕ ಒಂದು ಆಯ್ತಾ ಕಡೆ ಪುನಃ ಮುಂಚಿ ಕಡೆ ಒಂದು ಲಾಲೆ ಮೂಲು ಒತ್ತರ ಒಂದುಂಡು ಪುಚ್ಚೆ ಪುರ ಕೈಕಾರ್ ಗಡ್ಡ ಅವರೊಂದುಂಡು ಲೇಡೀಸ್ ಪಂಜನಾಕಲು ಕುಲ್ಲುತ್ತೀರಿ ಮುಲ್ಪ ಕೋರ್ತ ಗಜ್ಪುರೆಡಿ ಒಂದುಂಡು ಏನಲ್ಲಿ ಬೇಲೆಗೆ ಇಂಥ ಕೊರುತು ರೂಪಾಯಿ ಬಂದಂಗೆ ಲೇಟ್ ಪೂಜೆದ ಸಾಮಗ್ರಿ ಅಡುಗೆ ಪೂರ ರೆಡಿ ಆಯ್ತು ನಂಚೆತ್ತೆ ಕಟ್ಟೆ ತಡೆ ಬಿದಾಡ್ತಾ ಸುತ್ತಿದಿರ್ಪೆ ತಾರೆ ಒಂಜಿ ಅಲ್ಪ ಇದ್ರದ್ದು ಕೊಂಚ ಒಂದು ಬರಡು ಪೂರ ಮುಳ್ಳು ಎದುರಿದ್ದಿಪ್ಪ ಮೂಜಿ ಖಾರ ಆಗಿದೆ ಕೋರಿ ಬಿಚ್ಚ ತಗೊಂಡ್ತಲ್ಲ ಮೇ ಕೋರಿ ಪೂರ
ಕಾಲಾದಿ ಕೃಷ್ಣ ಭೈರವನ ಸೇವೆ ಹಿರಿಯರು നടത്തുകയാക്കി ಕಟ್ಟೋಣ ದೇವರ ನಂಬಿಕೆ ಗೊತ್ತಾണ് ಕಾಂತೋಡು ಮಂಜುನಾಥ ದೇವರ ನಾಟಕ ಕಲಕ್ಷಣ ನಿರ್ಮಿಸಿ ಹಳೆಯ ಸಕಲ ಸೇವೆ ಮಾಡಿ ಬರ್ತಾರೆ ಭೈರವನ ಸೇವೆಗೆ ಬರ್ತಿದ್ದು ಮತ್ತು ಮಾನವನಿಗೆ ಅನೇಕ ಸರ್ವ ತಪ್ಪಿತ್ತು ಉಪ್ಪು ಬರ್ತಿದ್ದು ಇದು ಪೂರ್ಣ ಆಹಾರವನ್ನು ಭೈರವ ಅತಿ ಪೂರ್ವಕ ಸಂತೋಷದ ಬೇಕು ಉಂಟು ಕೆಲವು ಅತನ ಬಂಧು ಮಿತ್ರರಿಗೆ ಹೊರನಾಡೆಗೆ ನಕ್ಕನಾಡೆಗೆ ಕಜ್ಜಿಗೆ ಕಣ್ಣಿ ಬೆಳೆಗಾಗಿ ಅಂತಿಗೆ ಕಾರ್ಯಗಳು ಹೂವಂಜಿ ಇಲ್ಲ ಮನಪನ ಮಂತೊಂದು ನರ್ಪಣಂಚಿನ ಕಾರ್ಯಕ್ರಮಗಳು ಗಿಡ್ಮಿನ ಅಡ್ಡಿ ಬರಂಗಲೇಕ ನಮ್ಮ ಕುಟುಂಬ ಸಂಸಾರವನ್ನು ನೆರೆಗಾರೆಲ್ಲ ಬಂಧು ಮಿತ್ರರಿಗೆ ದೃಷ್ಟಿಬಾರದು ಕಾಪಾಡೋದು ಇರ್ತೀನಿ ಅತಿಥಿ ಅನ್ಪಣ ಬೈರು ನೀನು ಹಾಕೊಂಡು ಅತಿ ಪೂರ್ವಕ ಬಿಂದು ಇರ್ತಾನೆ ಪೂಜೆ ತಿಲ್ಲಡೆ ಬಣ್ಣಗ ಅಕ್ಕನಗಲು ಕೋರಿ ರೆಡಿ ಮಲ್ತೊಂದಿದ್ದೇರೆ ಎಂಕಲ ಮಾತ ಸುರುಕು ಪ್ರಸಾದ ದೆತ್ತೊಂಡ ಒಂತೆ ಪೊರ್ತಾತ್ ಬಿನ್ನೆರು ನೆರೆಕರೆದಾಗಲು ಪೂರ ಸೇರಿಯರು ಅಡುಗೆ ಅವಂತುಂಡಾತಿ ಒಳ್ಳೆ ಒಳ್ಳೆ ಕೈಲೊಳ್ಳೆ ಅವು ಬರ್ಸಂಗೆ ಅಡುಗೆ ಪೂರಾತ್ ಒಣಸಿಗೆ ರೆಡಿ ಆಂಡ್ ಅನ್ನೆ ಅಕ್ಕನಗಲು ಪೂರ ಬಲಸಿದಾಗ ಕೂಡಿಯರು ಅಂಚ ಒಣಸಾತ್ ಎಂಕಲ್ನ ಕಾರ್ಯಕ್ರಮ ಈಡೆಗೆ ಮುಗಿಂಡು ಬುಕ್ಕ ಈ ವಿಡಿಯೋಡು ನಿಗಿಲ ನೀಲಲ್ಲಿ ಮನ್ಪುನ ಅಂಚಿತ್ನ ಪೂಜೆತ ವಿಧಿ ವಿಧಾನಲ್ಲ ಇತ್ತೆ ಎಂಕಲ ಮನ್ಪುನ ಅವಲ ಸುಮಾರು ವ್ಯತ್ಯಾಸಲಿಪ್ಪು ಬುಕ್ಕ ಅಂಚನೆ ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಆತಿತ್ತು ಮಂಡ ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ಚಾನಲ್ಗೆ ಸಬ್ಬರ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕೊಡೊಂಜಿ ವಿಡಿಯೋ ತಿಕ್ಕಬೆ ಬಾಯ್.